ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/5/20 ಬುಲ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗ್ಲೆ ಬಾಬನ ಮೂಲಕ ನಿಕ್ಲಿಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ದಿಕ್ಕದನ್ನವೋ ಇನ್ನೆನ್ನಿಗಳು ಬುದ್ಧಿಡು ದೀವನವರು ಐನೆಡ್ದವರ ನಿಕ್ಲು ಸದರ್ಶನ ಚಕ್ರಧಾರಿಯಾದುಳ್ಳರು. ಪ್ರಶ್ನೆ: ಆತ್ಮನು ಪಾವನ ಮಾಡ್ತಂದ್ರೆ ಆತ್ಮಿಕ ಬಾಬಾ ಇಂಜೆಕ್ಷನ್ ಕೊಡ್ಪೇರು? ಉತ್ತರ: ಮನ್ಮನಾಭಾವದ ಇಂಜೆಕ್ಷನ್ ಕೊಡ್ಪೇರು. ಇನ್ನೇನು ಆತ್ಮಿಕ ಬಾಬನ ವಿನಃ ಬೇತೇರ್ಲ ಕೊರೆ ಸಾಧ್ಯ ಇಚ್ಚಿ ಬಾಬಾ ತಿರುಪೇರು ಮಧುರ ಜೋಗುಲೆನಿಕಲು ಏನನ್ನು ನೆನಪು ಮಾಡ್ಕೊಳ್ಳೆ ಯಾವು ಈ ನೆನಪುಡದೆ ಆತ್ಮ ಪಾವನ ಹಾಕೊಂಡು ನೆಟ್ಟು ಸಂಸ್ಕೃತ ಇಂಚಿನ ಓದುವ ಅವಶ್ಯಕತೆ ಹೆಚ್ಚಿ. ಬಾಬಾ ಅಂತೂ ಹಿಂದಿ ಭಾಷೆಡ್ ಸರಳ ಶಬ್ದಡು ತಿರುಪೇರು. ಆತ್ಮಿಕ ಬಾಬನೆ ಎಂಕ್ಲೆಗ್ ಪಾವನಾಪನ ಯುಕ್ತಿನ ತೆರಿಪೊಂದುಲ್ಲೇರು ಬಂದು ಏಪ ಆತ್ಮಗೂ ನಿಶ್ಚಯ ಅದು ಬಿಡ್ಕೊಂಡು ಅಪಗ ವಿಕಾರಗಳನ್ನು ಬಿಡೊಂದು ಹೋಗ್ಕೊಂಡು. ಓಂ ಶಾಂತಿ. ಓಂ ಶಾಂತಿದ ಅರ್ಥನು ಜೋಗ್ಲೆ ತೆರಿಪೋಡಾಂಡು ಆತ್ಮ ತನ್ನ ಪರಿಚಯ ಕೊರ್ಕೊಂಡು ಎನ್ನ ಸ್ವರೂಪ ಶಾಂತಿ ಆದುಂಡು ಬೊಕ್ಕ ಎಂಕ್ಲೊಪ್ಪುನ ಸ್ಥಾನ ಶಾಂತಿಧಾಮ ಆದುಂಡು. ಒಯ್ಕ್ ಪರಮಧಾಮ ನಿರ್ವಾಣಧಾಮ ಪಂದಲ ಪನುಡಾಪುಂಡು. ಬಾಬಲ ಸಹ ಪನ್ಪೇರು ದೇಹಾಭಿಮಾನನು ಬಿಡ್ದು ದೇಹಿ ಅಭಿಮಾನಿಯಾಲೆ ಬಾಬನು ನೆನಪು ಮಲ್ಪಲೆ ಅಕ್ಲು ಆರು ಪತಿತ ಪಾವನ ಆದುಲ್ಲೇರು ಇಂದೇ ನೀರ್ಲ ತಿರಿಯೊಂದು ಸೀರು ಯಾನ ಆತ್ಮ ಆದುಲ್ಲೆ ಇಡೀಗ ಪಾತ್ರನ ಅಭಿನಯ ಮಲ್ಪರವೈದೆ. ಈತ ನಾಟಕ ಮುಕ್ತಾಯ ಒಂದೊಂದು ಪಿರ ತಿರುಗಿದು ಪೋಡಾಕ್ಲು ಐನೆಡ್ದವರ ತೆರಿಪವೇರು ಏನನ್ನು ನೆನಪು ಮಲ್ಪಲೆ ಅಪಗನಿಗಳ ವಿಕರ್ಮಲ್ ವಿನಾಶ ಆಪನು ಇಂದೇಕ ಸಂಸ್ಕೃತಡು ಮನ್ಮನಾಭಾವ ಬಂದು ಬಂತರು. ಬಾಬಾ ಸಂಸ್ಕೃತ ಭಾಷೆಯ ತೆರಿಪಾಯಿಜರು. ಬಾಬಾ ಅಂತೂ ಹಿಂದಿ ಭಾಷೆಡೆ ತೆರಿಪರು. ಎಂಚ ಸರ್ಕಾರ ಒಂಜೆ ಹಿಂದಿ ಭಾಷೆ ಉಪ್ಪುನು ಬಂದು ಪನ್ಪುನು. ಬಾಬಲ ಸಹ ವಾಸ್ತವಡು ಹಿಂದಿ ಭಾಷೆಡೆ ತೆರಿಪದಿರು. ಅಂಡೆ ಈ ಸಮಯಡು ಮಸ್ತ್ ಧರ್ಮ ಮಠ ಪಂತಲುಪ್ಪುನ ಕಾರಣ ಮಸ್ತ್ ಪ್ರಕಾರದ ಭಾಷೆಯನ್ನು ಮಲ್ತು ಬಿಡ್ತಿರು. ಸತ್ಯಗೊಟ್ಟು ಮುಲ್ಪೊಪ್ಪುನಾದ ಭಾಷೆಲು ಉಪ್ಪುಜಿ ಗುಜರಾತ್ ಉಪ್ಪುನ ಭಾಷೆನೇ ಬೇತೆ ಏರು ಆ ರಾಜ್ಯ ಅದನ್ನು ಆ ಪ್ರಾಂತ್ಯಡುಪ್ಪಿರೋ ಅಕಲು ಅಲ್ಪದ ಭಾಷೆನು ತೆರೆದುಪ್ಪಿರು. ಮಸ್ತ್ ಮನುಷ್ಯರು ಮಸ್ತ್ ಭಾಷೆಲುಂಡು. ಸತ್ಯಗೊಟ್ಟು ಒಂಜೇ ಧರ್ಮ ಒಂಜೇ ಭಾಷೆ ಎತ್ತಂಡು ಇತ್ತೆನಿಕಲು ಜೋಕ್ಲಿಗು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಬುದ್ಧಿಡುಂಡು. ಇಂದು ಹೋಗುವ ಶಾಸ್ತ್ರ ಹೊಡಿಚ್ಚಿ ಈ ಜ್ಞಾನ ಉಪುನಂಚಿನ ಶಾಸ್ತ್ರ ಓಲ ಇಚ್ಚಿ ಕಲ್ಪದ ಆಯಸ್ಸನ್ನ ಬರೆತಿಜಿರು ಅತನ್ನ ಇಂದು ಏರುಗಳ ತಿರುಗಿಸಿ ಸೃಷ್ಟಿ ಒಂಜೆ ಆದುಂಡು ಸೃಷ್ಟಿ ಚಕ್ರ ತಿರುಗೊಂದುಪ್ಪುಂಡು ಪೊಸ ತೆರೆದು ಪರತವು ಪರ ತೆರೆದು ಪೊಸತಾಪುಂಡು ಇಂದಕ್ಕೆ ಸ್ವದರ್ಶನ ಚಕ್ರ ಬಂದು ಬನಡಾಪುಂಡು. ಏರಿಗೆ ಚಕ್ರದ ಜ್ಞಾನ ಉಂಡು ಅಕ್ಲಿಗೆ ಸ್ವದರ್ಶನ ಚಕ್ರಧಾರಿಗಳು ಬಂದಲೆ ಕೂಡ ಆತ್ಮಗೂ ಜ್ಞಾನ ಒಪ್ಪುಂಡು. ಇಂದಿನ ಮನುಷ್ಯರು ಕೃಷ್ಣಗೂ ವಿಷ್ಣುಗೂ ಸ್ವದರ್ಶನ ಚಕ್ರ ಅಂತ ತೆಚ್ಚಿಪೋಯರು. ಇದೇ ಬಾಬಾ ತಿರುಪೇರು ಅಕ್ಲೆಗಂತೂ ಜ್ಞಾನ ನಿಜ್ಜಂಡು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಭಾವನೆ ಕೊರ್ಪೇರು. ಇನ್ನು ಸ್ವದರ್ಶನ ಚಕ್ರಧಾರಿಯಾದಂಡು ಬಾಕಿ ತರಣೆ ತುಂಡು ಮಲ್ಪನ ಮುಲ್ಪ ಓವಿ ಹಿಂಸೆದ ಪಾತ್ರಿಚ್ಚಿ ಇನ್ನು ಮಾತೆಲ್ಲ ಸುಳ್ಳು ಬರೆದು ಬೊಡ್ತೇರು. ಈ ಜ್ಞಾನನು ಬಾಬನ ವಿನಃ ಓವಿ ಮನುಷ್ಯ ಮಾತ್ರೇರು ಕೊರೆ ಸಾಧ್ಯ ಇಚ್ಚಿ ಮನುಷ್ಯರ ಏಪಲ ಭಗವಂತೆ ಬಂದು ಪಂಡ ಸಾಧ್ಯ ಇಚ್ಚಿ ಬ್ರಹ್ಮ ವಿಷ್ಣು ಶಂಕರರಿಗಳ ಸಹ ದೇವತೆಲು ಬಂದು ಪನುಡಾಪನು. ಬಾಬನ ಮಹಿಮೆ ದೇವತೆಲೆಗಳ ಉಪ್ಪುಸಿ ಬಾಬಾ ಅಂತೂ ರಾಜಯೋಗನು ಕಲ್ಪ ಬಂದುಳ್ಳೇರು. ಬಾಬನ ಮಹಿಮೆನೆ ಜೋಕ್ಲ ಮಹಿಮೆ ಬಂದು ಪನ್ಪುಚೇರು. ಜೋಕ್ಲ ಎರಡು ಪುನರ್ಜನ್ಮನು ದೆತ್ತುನೇರು. ಬಾಬಾ ಪುನರ್ಜನ್ಮಡು ಬರ್ಪುಚೇರು. ಜೋಕ್ಲು ಬಾಬನು ನೆನಪು ಮಾಡ್ಪೇರು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ಆದುಳ್ಳೇರು. ಆರು ಸದಾ ಪಾವನ ಆದುಳ್ಳೇರು. ಜೋಕ್ಲು ಪಾವನ ಆದು ಕೂಡ ಪತಿತ ಆದುಳ್ಳೇರು. ಬಾಬಂತೂ ಸದಾ ಪಾವನ ಆದುಳ್ಳೇರು. ಜೋಕ್ಲಿಗೆ ಬಾಬನ ಆಸ್ತಿರ ಅವಶ್ಯವಾದ ಬೋಡು ಒಂಜಿ ಮುಕ್ತಿ ಬೋಡು ನನಂಜಿ ಜೀವನ ಮುಕ್ತಿ ಬೋಡು ಶಾಂತಿಧಾಮಗೂ ಮುಕ್ತಿ ಸುಖಧಾಮಗೂ ಜೀವನ ಮುಕ್ತಿ ಬಂದು ಪನಡಾಪನು. ಮುಕ್ತಿ ಮಾತೆರಗ್ಲ ತಿಕ್ಕೊಂಡು ಆಂಡ ಜೀವನ ಮುಕ್ತಿ ಏರು ಓದುವಿರೋ ಅಕ್ಲಿಗೆ ತಿಕ್ಕೊಂಡು ಭಾರತದ ಅವಶ್ಯವಾದ ಜೀವನ ಮುಕ್ತಿ ಇತ್ತಂದು ಒರಿನ ಮಾತೆರಲ ಮುಕ್ತಿಧಾಮನಿತ್ತೇರು. ಸತ್ಯಗುಟ್ಟು ಕೇವಲ ಒಂಜೇ ಭಾರತ ಖಂಡ ಇತ್ತಂದು ಲಕ್ಷ್ಮೀನಾರಾಯಣರನ ರಾಜ್ಯ ಇತ್ತನು. ಬಾಬಾ ತೆರಿಪದಿರ ಮಾತೆರದಲ ಹೆಚ್ಚಾದ ಲಕ್ಷ್ಮೀನಾರಾಯಣರನ ಮಂದಿರವನ್ನು ಕಟ್ಟವೇರು. ಮಂದಿರವನ್ನು ಕಟ್ಟವನ ಬಿರ್ಲದ ಕಳಿಗಳ ಸಹ ಲಕ್ಷ್ಮೀನಾರಾಯಣರಿಗೆ ಈ ರಾಜ್ಯ ಒಲ್ಪೊಡ್ದು ತಿಕ್ಕಂಡು ಏತ ಸಮಯ ರಾಜ್ಯ ಮಲ್ತಿರು ಕೂಡ ಒಲ್ಪ ಪೋಯರು ಎಂಚಿನೆಲ್ಲ ತೆರಿತಿಜೇರು. ಐದವರಿಂದ ಗೊಂಬೆ ಪೂಜೆ
ಪೂಜ್ಯದಂಚ ಆಡತ್ತೆ. ಇದಕ್ಕೆ ಭಕ್ತಿ ಬಂದು ಬನೋಡಾಪುಂಡು. ಹಿರೇ ಪೂಜ್ಯ, ಹಿರೇ ಪೂಜಾರಿ. ಪೂಜ್ಯ ಬೊಕ್ಕ ಪೂಜೆ ಎರಡು ಮಸ್ತ್ ಅಂತರ ಉಂಡು. ಐಕ್ಲ ಅರ್ಥ ಒಪ್ಪುಣತ್ತೆ. ವಿಕಾರಿಲೆಗ್ ಪತಿತೇರು ಬಂದು ಪನೋಡಾಪುಂಡು. ಕ್ರೋಧಿಗ್ ಪತಿತೇರು ಬಂದು ಪನ್ಪುಚೇರು. ವಿಕಾರಡು ಪೋಪುನಕ್ಲೆಗೆ ಪತಿತೇರು ಬಂದು ಪನೋಡಾಪುಂಡು. ಈ ಸಮಯಡು ನಿಕ್ಲೆಗ್ ಜ್ಞಾನಾಮೃತ ತಿಕ್ಕೊಂಡು ಜ್ಞಾನಸಾಗರ ಒರಿಯೇ ಬಾಬಾ ಅದುರ್ಲೇರು. ಬಾಬಾ ತಿರುಪದಿರು ಈ ಭಾರತನಿ ಸತೋ ಪ್ರಧಾನ ಶ್ರೇಷ್ಠಾತಿ ಶ್ರೇಷ್ಠವಾದಿತ್ತು. ಇತ್ತೆ ತಮೋ ಪ್ರಧಾನ ಆದುಂಡು ಇಂದು ನಿಕ್ಲ ಬುದ್ಧಿಟುಂಡು. ಮುಲ್ಪ ಹೂವಿ ರಾಜಧಾನಿ ಇಚ್ಚಿ ಇಂದು ಪ್ರಜೆಕ್ನ ರಾಜ್ಯ ಆದುಂಡು. ಸತ್ಯಗೊಟ್ಟು ಮಸ್ತ್ ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಮುಲ್ಪ ಎತ್ತೊಂಜಿ ಜನಸಂಖ್ಯೆ ಉಂಡು. ವಿನಾಶದ ತೈರ್ಲಾವೊಂದುಂಡು. ದೆಹಲಿ ಪರಿಸ್ಥಾನ ಆವಡಾಪುಂಡು. ಅಣ್ಣೆಂದೇ ನೇರ್ಲ ತೆರಿ ಹೊಂದಿಸೇರು. ಇಂದು ಹೊಸ ದೆಹಲಿ ಬಂದು ಅಕಲು ತೆರಿ ನಡೆದು ಈ ಪರತ್ ಪ್ರಪಂಚನ ಪರಿವರ್ತನೆ ಮಲ್ಪನಕ ವೀರು ಇಂದು ಹಿರಿಗಳ ತೆರೆದಿಸಿ ಹೂವಿ ಶಾಸ್ತ್ರೋಟ್ಲ ಇಚ್ಚಿ ತೆರಿಪವನಾರು ಊರಿಯ ಭಗವಂತ ಆದುಳ್ಳೇರು. ಈತನಿಗಳು ಜೋಕ್ಲು ಹೊಸ ಪ್ರಪಂಚಕ್ಕಾದ ತಯಾರಿ ಮಲ್ತೊಂದುಳ್ಳಾರು. ಕವಡೆರ್ದು ವಜ್ರ ಸಮಾನ ಅಂದುಳ್ಳಾರು. ಭಾರತ ಏತು ಸಾಹುಕಾರಾದಿತ್ತನು ಬೊಕ್ಕ ಹೂವಿಯ ಧರ್ಮ ಇಚ್ಚಂಡು. ಇತ್ತೆಂತ ಮಸ್ತ್ ಧರ್ಮಲುಂಡು. ಇತ್ತೆ ದಯರದ ಈ ಬಾಬನು ನೆನಪು ಹಾಕ್ಪೇರು. ಭಾರತ ಸುಖಧಾಮ ಆದಿತ್ತನು ಪನ್ಪಣ್ಣಿ ಮರೆತು ಬಿಡ್ತೇರು. ಇತ್ತೆ ಭಾರತದ ಗತಿದಾದಾದುಂಡು. ವಾಸ್ತವಡು ಭಾರತ ಸ್ವರ್ಗ ಇತ್ತಂದು. ಬಾಬನ ಜನ್ಮ ಸ್ಥಾನತ್ತೆ ಐನದವರ ಗ್ರಾಮಾನುಸಾರಗಳಿಗೆ ದಯೆ ಬರ್ಕೊಂಡು. ಭಾರತ ಪ್ರಾಚೀನ ದೇಶವಾದುಂಡು. ಕ್ರೈಸ್ತಗ 3000 ವರ್ಷದ ಸುರುಕು ಭಾರತ ಸ್ವರ್ಗ ಆದಿತ್ತಂದು ಬೊಕ್ಕ ಹೂವೆ ಧರ್ಮ ಇಜ್ಜನ್ನು ಬಂದು ಪನ್ಪೇರು. ಇತ್ತೆ ಭಾರತ ಸಂಪೂರ್ಣ ಕನಿಷ್ಠ ಮಟ್ಟಗೂ ಬತ್ತು ಬರ್ತುಂಡು. ಎಂಕ್ಲ ಭಾರತ ದೇಶ ಮಾತ್ರದಲ್ಲ ಶ್ರೇಷ್ಠವಾದಿತ್ತನ್ನು ಬಂದು ಪನ್ಪೇರು. ಐತ ಪುದರಿ ಸ್ವರ್ಗ ಬಂದಿತ್ತನು. ಭಾರತದ ಮಹಿಮೆ ಏರುಗಳ ತಿರುದಿಸಿ ಬಾಬನೆ ಬರ್ತದ ಭಾರತನ ಕಥೆಯನ್ನು ತೆರಿಪವರು ಬಂಡ. ಬಾಬನೆ ಬರ್ತದ ಭಾರತದ ಕಥೆಯನ್ನು ತೆರಿಪವರು. ಭಾರತದ ಕಥೆ ಬಂಡ ಪ್ರಪಂಚದ ಕಥೆ ಆದುಂಡು. ಇದಕ್ಕೆ ಸತ್ಯನಾರಾಯಣ ಕಥೆ ಬಂದ ಪನ್ನಡಾಪುಂಡು. ಬಾಬನೆ ಕುಳಿದು ತೆರಿಪವರು. ಪೂರ್ಣ 5000 ವರ್ಷದ ಸುರುಕು ಭಾರತಡು ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತನು. ಅಕಲ ಚಿತ್ರಲ್ಲ ಉಂಡು. ಅಂಡ ಈ ರಾಜ್ಯ ಎಂಚ ದಿಕ್ಕನು. ಸತ್ಯಯುಗಕ್ಕೂ ಸುರುಕು ಎಂಚಿನೆತ್ತನು. ಸಂಗಮಿಗಕ್ಕೂ ಸುರುಕು ಎಂಚಿನೆತ್ತನು. ಕಲಿಯುಗ ಇಂದು ಸಂಗಮಿಗ ಆದುಂಡು. ನೆಟ್ಟು ಬಾಬನೆ ಬರೋಡಾಪನು ದೇಪಂಡ ಏಪ ಪರತು ಪ್ರಪಂಚನು ಪಸ್ತಾದು ಮಲ್ಪಡೋ ಅಪಗನೆ ಅನ್ ಪತಿತ ಪ್ರಪಂಚನು ಪಾವನ ಮಲ್ಪರ ಬರೋಡಾಪನು. ಅಂಡ ಏನನ್ನು ಸರ್ವ್ಯಾಪಿ ಬಂದು ಪಣದು ಬಿಡ್ತೇರು. ಯುಗ ಯುಗುಟ್ಟು ಬರ್ಫೇರು ಬಂದು ಪಂಡದು ಮನುಷ್ಯರು ತಬ್ಬಿಬ್ಬಾದುಳ್ಳೇರು. ಸಂಗಮಿಗನು ಕೇವಲ ನಿಖಿಲೆ ತೆರೆಯೊಂದಾಕು. ನಿಖಿಲು ಏರು ಬೋರ್ಡದ ಮಿತ್ತು ಬರೆಯುತ್ತೇರೋ ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಬ್ರಹ್ಮನ ಬಾಬಾ ಏರು. ಸರ್ವಶ್ರೇಷ್ಠ ಶಿವ 5 ಬೊಕ್ಕ ಬ್ರಹ್ಮ 5 ಬೊಕ್ಕ ಬ್ರಹ್ಮನ ಮೂಲಕ ರಚನೆಯಾದುಂಡು. ಪ್ರಜಾಪಿತ ಬೆಂದು ಬ್ರಹ್ಮಗೆ ಪನಡಾಪನು. ಶಿವಗೂ ಪ್ರಜಾಪಿತ ಬಂದು ಪನ್ಪುಜೆ. ಶಿವೆ ಮಾತ ಆತ್ಮದ ನಿರಾಕಾರ ಅಪ್ಪಾದುಳ್ಳೇರು. ಕೂಡ ಇಡೇಗು ಬತ್ತದು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ದತ್ತು ಮಂತುನೇರು. ಬಾಬಾ ತೆರಿಪೇರು ಯಾನು ಇಂಬೆರಡ ಪ್ರವೇಶ ಮಲ್ಪರು. ಅದರ ಮೂಲಕ ನಿಖಲು ಮುಖ ವಂಶಾವಳಿ ಬ್ರಾಹ್ಮಣರಾದುಳ್ಳರು. ಬ್ರಹ್ಮನ ಮೂಲಕ ನಿಖಲೇನು ಬ್ರಾಹ್ಮಣ ಆದವಂತದ್ದು ಕೂಡ ದೇವತೆ ಆದ ಮಲ್ಪರು. ನಿಖಲೆ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಸೂದರಾದುಳ್ಳರು. ಈತ ಕೂಡ ಸೂದರ ಇರಿದು ಬ್ರಾಹ್ಮಣ ಆದ ಮಲ್ಪಡಾಪನು. ನಿಖಲು ಬತ್ತದು ಬ್ರಹ್ಮನ ಜೋಕ್ಲಾದುಳ್ಳರು. ಬ್ರಹ್ಮೆ ಏರ್ ನಮಗೆ ಬ್ರಹ್ಮನ ಅಪ್ಪಗ ಒವ್ವಾಂಡಲ ಪುದರುಂಡೆ. ಆರು ಶಿವ ನಿರಾಕಾರ ಬಾಬಾ ಅದುಳ್ಳೇರು. 6 ಬತ್ತದ ಮೇರಡ ಪ್ರವೇಶ ಮಲ್ತದ ದತ್ತು ಮಲ್ತನೇರು. ಮುಖವಂಶಾವಳಿ ಅದು ಮಲ್ಪೇರು. ಬಾಬಾ ತೆರಿಪೇರು ಯಾನು ಮೇರ್ನ ಮಸ್ತ್ ಜನ್ಮದ ಅಂತಿಮುಡು ಪ್ರವೇಶ ಮಲ್ಪೇರು. ಬೇರೆ ಎನ್ನಾರಾದ ಬಿಡ್ಪೇರು. ಸನ್ಯಾಸ ಧಾರಣೆ ಮಲ್ಪೇರು. ಒಯ್ತ ಸನ್ಯಾಸ ಐನು ವಿಕಾರದ ಸನ್ಯಾಸ ಇಲ್ಲು ಮಟನು ಬುಡುಪನ ಅವಶ್ಯಕತೆ ಹೆಚ್ಚಿ. ಗೃಹಸ್ಥ ವ್ಯವಹಾರ ಹಿಡಿದು ಪವಿತ್ರ ಅವಡಾಪನು. ಏನನ್ನು ಒರಿಯನ ನೆನಪು ಮಲ್ಪಲೆ ಅಪಗ ನಿಖಲ ವಿಕರ್ಮಲು ವಿನಾಶ ಆಪನು. ಇಂದೇ ಯೋಗವಾದುಂಡು. ಇಂದೇರ್ದು ಪಾಪ ಬುಡ್ದು ಹೋಗುಂಡು. ಬೊಕ್ಕ ನಿಖಲು ಸತೋ ಪ್ರಧಾನ ಆದ ಬಿಡ್ಪರು. ಭಕ್ತಿಡ್ ಭಲೆ ತಾಂಡಲ ಗಂಗೆಗೆ ಪೋದು ಮೀವಡು ಜಪ ತಪ ಅಂಚಿನ ಮಲ್ಪಡಾಂಡ ಅವಶ್ಯವಾದ ತೀರ್ತಿ ಚಪ್ಪಡಾಪನು. ಸತೋ ಪ್ರಧಾನ ಆದಿತ್ತರಿತ್ತೆ ತಮೋ ಪ್ರಧಾನ ಆದುಳ್ಳರು. ಕೂಡ ಸತೋ ಪ್ರಧಾನ ಆಪನ ಇಂಚ ಆ ಮಾರ್ಗನು ಬಾಬನ ವಿನ ಬೈತೇರ್ಲ ತೆರಿಪೇರು ಸಾಧ್ಯ. ಏನನ್ನು ಒರಿಯನ ನೆನಪು ಮಲ್ಪಲೆ ಬಂದ ಬಾಬಾ ಮಸ್ತ್ ಸಹಜ ರೀತಿ ತೆರಿಪೇರು. ಆತ್ಮದೊಟ್ಟಿಗೆ ಪಾತಿರುವಿರು. ಓವಿ ಗುಜರಾತಿ ತೊಟ್ಟಿಗೆ ಅತನ ಸಿಂಧಿ ತೊಟ್ಟಿಗೆ ಪಾತಿರುಚೇರು. ಇದು ಆತ್ಮಿಕ ಜ್ಞಾನ ಆದುಂಡು. ಶಾಸ್ತ್ರೋಡು ದೈಹಿಕ ಜ್ಞಾನ ಉಂಡು. ಆತ್ಮಗೂ ಜ್ಞಾನ ಓಡು. ಆತ್ಮನೇ ಪತಿತ ಆದುಂಡು. ಆಯ್ನದವರೈಕ್ ಆತ್ಮದ ಇಂಜೆಕ್ಷನ್
ಬಾಬಾಗ ಆತ್ಮಿಕ ಅವಿನಾಶಿ ಸರ್ಜನ್ ಬಂದು ಪನಡಾಪನು ಆರಬತ್ತು ತಮ್ಮ ಪರಿಚಯ ಕೊಡ್ಪೇರು ಯಾ ನಿಖಲ್ನ ಆತ್ಮಿಕ ಸರ್ಜನ್ ಆದಲ್ಲಿ ನಿಖಲ ಆತ್ಮ ಪತಿತ ಆದುಪ್ಪನ ಕಾರಣ ಶರೀರ ರೋಗಿಯಾಗಿ ಕೊಡ್ತು. ಈ ಸಮಯಡು ಭಾರತವಾಸಿ ಅಂಚನೆ ಇಡೀ ಪ್ರಪಂಚನೇ ನರಕವಾಸಿ ಆದುಂಟು ಕುಡೆಂಚ ಸ್ವರ್ಗವಾಸಿ ಆದುಕೊಂಡು ಪನ್ಪನೇನು ಬಾಬ ತೆರಿಪೇರು ಯಾನೆ ಬತ್ತದ ಮಾತ ಜೋಕ್ಲಿನ ಸ್ವರ್ಗವಾಸಿ ಆದ ಮಲ್ಪೆ ಅವಶ್ಯ ಅದೆಂಕುಲ ನರಕವಾಸಿ ಆದುಲ್ಲ ಪನ್ಪೇನು ನಿಕುಲ ಸಹ ತೆರಿ ಹೊಂದದು ಕಲಿಯುಗಕ್ಕೂ ನರಕ ಬಂದು ಪನಡಾಪನು ಇತ್ತೆ ಈ ನರಕಗುಲ ಅಂತ್ಯ ಆದುಂಟು. ಭಾರತವಾಸಿಲು ಈ ಸಮಯಡು ರೌರವ ನರಕಡುಲೇರು ಇಂದಕ್ಕೆ ಸ್ವರ್ಗ ಬಂದು ಪನ್ಪೇರು ಪೆಟ್ಟು ರಾಡೆಯನ್ನು ಮಲ್ತೊಂದುಪ್ಪೇರು ಈತೆ ಬಾಬಾ ಸ್ವರ್ಗೋಡು ಲೆತ್ತೊಂದು ಪೇರ ಯೋಗ್ಯಾದ ಮಲ್ಪೇರು ಐದವರ ಅರ್ನ ಪಾತ್ರನು ಒತ್ತು ನೋಡತ್ತೆ ತಮ್ಮ ಧರ್ಮಶಾಸ್ತ್ರಗಳ ಸಹ ತೆರಿಯೊಂದಿಸೇರು ಬಾಬನೇ ತೆರಿಯೊಂದಿಸೇರು ಬಾಬಾ ತೆರಿಪೇರ್ಯಾನು ನಿಖಲಿನ ಪತಿ ತೆರೆದ ಪಾವನಾದ ಮಲ್ತದೆ ಶ್ರೀಕೃಷ್ಣ ಅಂತ ನಂಬರ್ 1 ಪಾವನಾದುಲ್ಲೇರು ಕೃಷ್ಣಗೆ ಶ್ಯಾಮ ಸುಂದರ ಬಂದು ಪನ್ಪೇರು ಕೃಷ್ಣನ ಆತ್ಮ ಪುನರ್ಜನ್ಮನು ದೆತೊಂದು ಈತೆ ಪತಿತಾದುಂಡು ಕಾಮ ಜಿತೆಯನ್ನು ಏರಿದ ಕಪ್ಪಾದುಂಡರು ಜಗದಂಬೆಲ್ಲ ಕಪ್ಪಾದ ದ್ಯಾಗ ತೋಚ್ಪವರು నేను ఏర్లా తెరియుందిచేరు ఎంచ కృష్ణను కప్పాదు తోచిపదిరో అంచనే జగదంబెల్ల కప్పాదు తోచిపವರು ఇతనికులు కప్పాదుల్లారు ಕೂಡ ಪೊರ್ಲಾದುಪ್ಪರು ನಿಕುಲಿಂದೇನು ತೆರಿಪವಲಿ ಭಾರತ ಮಸ್ತ್ ಪೊರ್ಲಾದಿತ್ತಂಡು ಪೊರ್ಲುನು ತೂಡು ಪಂದಿತ್ತಂಡ ಅಜ್ಮೀರುಡು ತುಲೆ ಸ್ವರ್ಗುಡು ಬಂಗಾರ ವಜ್ರ ವೈಡೂರ್ಯದ ಮಹಲ್ಲಿತ್ತಂಡು ಇತ್ತೆಂತು ಕಳ್ಳರದು ಮಲ್ತದಂಡು ಮಹತ್ತೆರ್ಲ ತಮ್ಮ ಪ್ರಧಾನದುಲ್ಲೇರು ಐನರ್ದವರ ಜೋಕ್ಲೆ ತೆರಿದಂಡು ಶಿವಬಾಬಾ ಬ್ರಹ್ಮದಾದ ರಡ್ಡು ಜನ ಒಟ್ಟಿಗೆ ಉಳ್ಳೇರು ಐನರ್ದವರ ಬಾಪ್ತಾದ ಬಂದು ಪಂಪ ಆಸ್ತಿ ಶಿವಬಾಬಾರದು ತಿಕ್ಕೊಂಡು ಒಂಜಿ ವೇಳೆ ದಾದಾರದು ತಿಕ್ಕೊಂಡು ಬಂದು ಪನ್ಪುನಾಂಡ ಬಾಕಿ ಶಿವಬಾಬನ ಕೈತಲ್ ದಾದ ಉಂಡು ಆಸ್ತಿ ಶಿವಬಾಬಾರದು ಬ್ರಹ್ಮನ ಮೂಲಕ ತಿಕ್ಕೊಂಡು ಬ್ರಹ್ಮನ ಮೂಲಕ ವಿಷ್ಣುಪುರಿತ ಸ್ಥಾಪನೆ ಇತ್ತೆಂತು ರಾವಣ ರಾಜ್ಯ ಆದುಂಡು ನಿಕ್ಲಿನ ಬುಡ್ದು ಬೊಕ್ಕ ಮಾತೆರ್ಲ ನರಕವಾಸಿ ಆದುಲ್ಲೇರು ನಿಕ್ಲಿತ್ತ ಸಂಗಮೆ ಕೊಟ್ಟುಳ್ಳರು ಈತೆ ಪತಿ ತೇರಿದ ಪಾವನ ಆದುಲ್ಲರು 5 ಬೊಕ್ಕ ವಿಶ್ವದ ಮಾಲೀಕಾದ ಬಿಡ್ಪೇರು ಈ ವಿದ್ಯೆಯನ್ನು ಮನುಷ್ಯರು ಓದವಚೇರು ನಿಕ್ಲಿಗೆ ಮುರಳಿನ ಏರು ಪನ್ಪೇರು ಶಿವಪಾಪ ಬಾಬಾ ಪರಮಧಾಮರ್ದು ಪರತ್ ಪ್ರಪಂಚ ಪರತ್ ಶರೀರು ಬರ್ಪೇರು ಎರಗಾಂಡಲಿ ನಿಶ್ಚಯದ ಬುಡ್ಡ ಕೂಡ ಬಾಬನೊಟ್ಟಿಗೆ ಮಿಲನ ಮಲ್ಪಂದಿಪ್ಪರೆ ಸಾಧ್ಯನೇ ಇಚ್ಚೆ ಸುರುಕು ಬೇಹದ್ದದ ಬಾಬನೊಟ್ಟಿಗೆ ಮಿಲನ ಮಲ್ಪೊಡು ಬಂದು ಪನ್ಪೇರು ಅಕ್ಲು ಒಂತು ಚೀರು ವಾ ಬೇಹದ್ದದ ಬಾಬಾ ಸ್ವರ್ಗದ ಮಾಲೀಕಾದ ಮಲ್ಪೇರೋ ಅರ್ನ ಕೈತಲ್ಲಿ ಇಂಕ್ಲೆನ್ ಬೇಗ ನಿಲ್ಲೆತ್ತೊಂದು ಪೋಲೆ ಶಿವ ಬಾಬನ ರಥ ಓ ಪಾನ್ಪುನೆ ಎಂಗ್ಲು ತೂಡು ಬಂದು ಪನ್ಪೇರು ಅಕ್ಲಂತೂ ಕುದುರೆಗೆ ಶೃಂಗಾರ ಮಲ್ಪೇರು ಆ ರಥ ಮಹಮ್ಮದನಾದು ಇತ್ತಂಡು ಏರು ಧರ್ಮ ಸ್ಥಾಪನೆ ಮಲ್ತೇರು ಭಾರತವಾಸಿಲು ನಂದಿಗೆ ತಿಲಕೊಣುದಿದ್ದು ಮಂದಿರೊಡು ದೀಪೇರು ನಿತ್ತ ಮಿತ್ತು ಶಿವನ ಸವಾರಿಯಾಂಡು ತಂದು ತೆರಿವೇರು ಅಂಡ ಬಸವನ ಮಿತ್ತು ಶಿವನ ಸವಾರಿಯಾವಡು ಶಂಕರನ ಸವಾರಿಯಾವಡು ಆತಿಸಿ ಮನುಷ್ಯರು ಎಂಚಿನೆಲ್ಲ ತೆರಿ ಉಂಚಿರು ಶಿವ ನಿರಾಕಾರಿಯಾದುಲ್ಲೇರು 5 ಎಂಚ ಸವಾರಿಯಾಪೇರು ಬೋರಿದ ಮಿತ್ತು ಕುಳ್ಳು ಅಂದ್ರೆ ಕಾರ್ಲು ಪಡತ್ತೆ ಇದು ಅಂಧ ಶ್ರದ್ಧೆಯಾದುಂಟು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಒಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಪನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿದ ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರ್ ಒಂಜಿ ಬಾಬರ್ದು ಆ ಜ್ಞಾನಾಮೃತ ತಿಕ್ಕೊಂಡು ಆ ಅಮೃತನ ಪೊರಡು ಒಕ್ಕ ಪರ್ಪೋಡಾಪನು ಪೂಜಾರಿರ್ದು ಪೂಜ್ಯರ ವಿಕಾರದ ತ್ಯಾಗ ಮಲ್ಪೊಡಾಪನು ರಡ್ಡು ವಾ ಬಾಬಾ ಸ್ವರ್ಗಡು ಲೆತ್ತೊಂದು ಪೈರ ಯೋಗ್ಯನದ್ದು ಮಲ್ತೊಂದುಲ್ಲಿರೋ ಅರ್ನ ಪ್ರತಿಯೊಂಜಿ ಪಾತ್ರನು ಪಾಲನೆ ಮಲ್ಪೊಡಾಪನು ಪೂರ್ಣ ನಿಶ್ಚಯ ಬುದ್ಧಿದ ಕ್ಲಾವಡಾಪನು ವರದಾನ ಅನುಭವದ ವಿಲ್ ಪವರ್ ಮೂಲಕ ಮಾಯದ ಪವರ್ನು ಎದುರು ಮಲ್ಪನಂಚಿನ ಅತ್ತನೇ ಎದುರು ಸವನಂಚಿನ ಅನುಭವಿ ಮೂರ್ತಿ ಭಾವ ಮಸ್ತ್ ಶಕ್ತಿಶಾಲಿ ಸ್ಥಿತಿ ಬಂಡ ತಮ್ಮ ಅನುಭವವಾದುಂಡು ಅನುಭವಿ ಆತ್ಮ ತನ್ನ ಅನುಭವದ ಆತ್ಮವಿಶ್ವಾಸದಿಂದ ಮಾಯದ ಓವಿಯ ಶಕ್ತಿದ ಮಾತ ಪಾತ್ರದ ಸರ್ವ ಸಮಸ್ಯೆಲ್ಲ ಸಹಜವಾದೇ ಎದುರಿಸವು ಅಂಚನೆ ಮಾತ ಆತ್ಮಲ್ಲ ಸಂತುಷ್ಟ ಮಲ್ಪು ಎದುರಿಸವನ ಶಕ್ತಿ ಇರದು ಸರ್ವೇರಲ್ಲ ಸಂತುಷ್ಟ ಮಲ್ಪನ ಶಕ್ತಿದ ಅನುಭವದವಿಲ್ಲ ಪವರ್ದು ಸಹಜವಾದ ಪ್ರಾಪ್ತಿಯಾಪನು ಆಯ್ನಿರ್ದವರ ಪ್ರತಿಯೊಂದು ಖಜಾನೆಯ ಅನುಭವಡು ದೆತೊಂದು ಅನುಭವಿ ಮೂರ್ತಿಯಲ್ಲಿ ಸ್ಲೋಗನ್ ಊರಿ ನನ್ನೂರಿಯನು ತೂಯರೆಗೂ ಸ್ವಯಂನು ತೂನ್ಲೆ ಅಂಚನೆ ಪರಿವರ್ತನೆ ಮಲ್ತೊಲ್ಲೆ ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿದ ಅನುಭವ ಮಲ್ಪಲೆ ನಿಕ್ಲು ಪರಿಶೀಲನೆ ಮಲ್ತೊಲ್ಲೆ ಪ್ರತಿಯೊಂದು ಶಕ್ತಿದ ಪ್ರತಿಯೊಂದು ಪ್ರಾಪ್ತಿದ ಪ್ರತಿಯೊಂದು ಗುಣದ ಅನುಭವ ಉಂಡೆ ಒಂಜು ವೇಳೆ ಅನುಭವದ ಅಥಾರಿಟಿ ಉಂಡು ಪಂಡ ಓವಿಯ ಪರಿಸ್ಥಿತಿ ಅನುಭವದ ಅಥಾರಿಟಿದ ಎದುರು ಓವಿಯ ಪ್ರಭಾವ ಪಾಡ್ರೆ ಸಾಧ್ಯ ಇಜ್ಜಿ ಅನುಭವಿ ಮೂರ್ತಿ ಸದಾ ಓವಿಯ ಪರಿಸ್ಥಿತಿ ಅಚಲ ಅಡೋಲ ಆದುಪ್ಪೇರು ಏರುಪೇರಡು ಬರಪುಜೀರು ದಯಪಂಡ ಮಾತಿರದ್ರ ಮಲ್ಲ ಅಥಾರಿಟಿ ಅನುಭವ ಆದುಂಡು
ಒವ್ವೇ ಸಮಯ ಒವ್ವೇ ಶಕ್ತಿದ ಆಹ್ವಾನ ಮಲ್ಪರು ಪಂಡ ಅವು ಕ್ಷಣೊಟ್ಟು ಸಹಯೋಗ ಆದು ಬಿಡ್ಕೊಂಡು ಅಚ್ಚ. ಓಂ ಶಾಂತಿ.